ಮಾತೆರೆಗಳ ನಮಸ್ಕಾರ. ಉಷಾಶೋಕ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನ್ನಿತ ವಿಡಿಯೋಡಿ ಯಾನು ಎನ್ನ ಶೋಕದ ಮಲ್ಲಿಗೆ ದೈತ ಪರಿಚಯನ ನಿಕ್ಲೊಟ್ಟಿಗೆ ಮಲ್ತೊಂದುಲ್ಲೆ. ಮಲ್ಲಿಗೆ ಪೂ ಪಂಡ ಏರೆಗೆ ಇಷ್ಟೇಜಿ ಮಲ್ಲಿಗೆ ಐತ ಬೊಲ್ತು ಕಲರ್ ಶೋಕದ ಪೂ ಪುಕ ಮನಸ್ಸಿಗೆ ಇಷ್ಟವಾಯಿನ ಪರಿಮಳ ಮಾತೆರೆಲ್ಲ ಒಯ್ಪುಂಡು. ಇನಿ ಇತ್ತೆ ಈ ಮಲ್ಲಿಗೆದ ದೈ ಎಂಚ ಬೆಲೆ ಬುಳೆದುಂಡು ಪುಕ ನೆಕ್ಕು ಆ ರೀತಿದ ಆರೈಕೆ ಮಲ್ಪೊಡು. ಯಾನಂದೇನೆ ಎಂಚ ತೂಂದುಲ್ಲೆ ಪಂದು ಯಾನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ. ತುಳೆ ಇಂದು ಎನ್ನ ಮಲ್ಲಿಗೆದ ತೋಟ ಅಂದೆ ಪನೊಳಿ ಇಂದು ಫಸ್ಟಿಗೆ ಎಲ್ಲೆ ದಯ್ಯಾದ ಇತ್ತಂಡು ಇತ್ತೆ ನಿಧಾನವಾದ ಬೆಳೆದು ಶೋಕಾತಂಡು ತುಳೆ ಇತ್ತೆ ಏತು ಪಚ್ಚೆ ಪಚ್ಚೆ ಇರೆಲ್ಲ ಏತಂಜಿ ಶೋಕು ತೋಜುಂಡು. ಇತ್ತೆ ನೆಟ್ಟು ಹೊಸ ಹೊಸ ಚಿಗುರ್ಲ ಬರೋದುಂಡು. ಐನೊಟ್ಟಿಗೆ ಎಲೆ ಮೊಗ್ಗುಲ ಮುಡೊಂದುಂಡು. ಈ ಮೊಗ್ಗುನ ಕೆಲವೇ ದಿನಟ್ಟು ಸುಂದರವಾಯಿನ ಒಂಜಿ ಪೂವಾದ ಅರಳುಂಡು. ಪೂ ಒಂಜಿ ಅರಲ್ನಾಗ ಆ ದೈತ ಒಂಜಿ ಉನ್ನತಿ ಸೌಂದರ್ಯ ಬುಕಲ ಹೆಚ್ಚಾಪುಂಡು. ಈ ಮಲ್ಲಿಗೆ ದೈತ ವಿಶೇಷತೆ ಪನೊಡಂಡ ಮಲ್ಲಿಗೆ ಪೂಕು ನಮ್ಮ ಸಂಸ್ಕೃತಿಡ್ ವಿಶೇಷವಾಯಿನ ಸ್ಥಾನ ಉಂಡು. ಇಲ್ಲದ ಪೂಜೆಗೆ ಪರ್ಬಾಗ ಬೊಕ ವಿಶೇಷ ಸಂದರ್ಭಡ್ ಮಲ್ಲಿಗೆ ಪೂನು ಜಾಸ್ತಿ ನಮ್ಮ ಉಪಯೋಗ ಮನ್ಪುವ. ಮಲ್ಲಿಗೆದ ಪರಿಮಳ ತುಂಬ ಮನ ಮೋಹಕವಾದಪ್ಪುಂಡು. ಬೊಲ್ಪುದ ಸಮಯಡ್ ಅರಲ್ನ ಮಲ್ಲಿಗೆ ಪೂತ ಕಮ್ಮೆನ ಇಲ್ಲದಿಂಜ ಆನಗ ಮನಸ್ಸುಗೊಂಡತೆ ಒಂಜಿ ನೆಮ್ಮದಿ ಸಂತೋಷ ಆಪುಂಡು. ಇಲ್ಲದ ಜಾಲ್ಡ್ ಒಂಜಿ ಮಲ್ಲಿಗೆ ದೈ ಇತ್ತಂಡ ಆ ಜಾಗೆದ ಒಂಜಿ ಸೌಂದರ್ಯ ಎಲ್ಲ ಬದಲಾಪುಂಡು. ಇದು ನಮ್ಮ ದೈನೊಂಜಿ ಬುಲೆಪಾವ ಪಂಡ ಅವು ಕೇವಲ ಪೂಕು ಬೊಡದತ್ತು ಒಂಜಿ ಎಲ್ಯ ಗಿಡನ ನಡ್ದು ಪ್ರತಿದಿನ ಆರೈಕೆ ಮಲ್ತದು ಅವು ನಿಧಾನವಾದ ಬೆಳೆಪುನ ತೂಪುನ ಉಂಡತೆ ಒಂಜಿ ಸುಂದರವೇನ ಅನುಭವ ಅಂದೆ ಪನೊಲಿ. ಹೊಸ ಹೊಸ ಇರೆ ಬರ್ಪುನೆ ಮೊಗ್ಗು ತೋಜುನೆ ಬುಕ್ಕ ಅವು ಒಂದು ದಿನ ಅನಗ ಅರಳುನೆ ಅವು ನಮ್ಮ ಈ ದೈನ ಪ್ರೀತಿ ಮನ್ಪುನಕ್ಲೆಗುಂಡತೆ ಒಂಜಿ ಸುಂದರ ಕ್ಷಣ ಅಂದೆ ಪನೊಲಿ. ಮಲ್ಲಿಗೆ ದೈಕ್ ಸರಿಯಾನ ಆರೈಕೆ ಉಂಡತೆ ದಿಂಜ ಮುಖ್ಯವಾದ ಪುಂಡು. ಸುರುಕಾದ ಐನಾತ್ ದೊಂಬು ಬೊರಡು ಸೂರ್ಯನ ಕಿರಣ ಉಂಡತೆ ಸರಿಯಾದ ದೈಕ್ ಬೂರುಂಡ ಮಾತ್ರ ಅವು ಸರಿಯಾದ ಬುಲೆಪುಂಡು. ರಡ್ನೇದಾದ ನೀರು ಸರಿಯಾಯಿನ ಪ್ರಮಾಣ ಅಂದ್ರೆ ನೀರು ಪಾಡೋಡು. ನೀರು ಹೆಚ್ಚ ಪಾಂಡ ಬೇರೆಗೆ ತೊಂದರೆ ಆಪುಂಡಿ. ಮಣ್ಣದ ತೇವಾಂಶ ತೂದು ನಮ್ಮ ಐಕೆ ನೀರು ಪಾಡೋಡು. ಮಣ್ಣಿಗೆ ಸಾವಯವ ಗೊಬ್ಬರ ಅಗತ್ಯವಾಯಿನ ಪೋಷಕಾಂಶನ ಕೊರಂಡ ಗಿಡ ಆರೋಗ್ಯವಾದ ಬೆಳೆಪುಂಡು. ಬುಕ್ಕ ಹೆಚ್ಚ ಪೂಲ ಕೊರ್ಪುಂಡು ನಂಗೆ ಬುಕ್ಕ ಉಣ್ಗಿನ ಇರೆ ಐತ ಕೊಂಬೆ ಪುರೋಪುಣತಿ ಐನು ಪುರ ದೆಪ್ಪೋಡು ದೆತ್ತದ ಗಿಡ ದೈನ ನಮ್ಮ ಶೋಕುಡೆ ದಿಯಂದಾಂಡ ಮಾತ್ರ ಅವು ಪೊಸತ್ತಾಯಿನ ಒಂಜಿ ಬೆಳವಣಿಗೆ ಶೋಕ ಆಪುಂಡು. ಯಾನತೆ ಈ ದೈನ ಪುರೋಣತೆ ಮಸ್ತ್ ಪ್ರೀತಿರ್ತು ಒಂದುಲ್ಲೆ ಪ್ರತಿ ದಿನಲ ಈ ಇನ್ನೇನಂಜಿ ತೂಪುನೇ ಒಂಜಿ ಖುಷಿ. ಇಲ್ಲದ ಸುತ್ತಲ ಪೂತ ಗಿಡ ನಮ್ಮ ಬುಲೆಪ್ಪಾಂಡ ಪರಿಸರ ಎಲ್ಲ ಒಂಜಿ ಶೋಕಾದಿಪ್ಪುಂಡು. ಬುಕ ದೈಕ್ಕುಲು ಪುರುಂಡತೆ ನಮ್ಮ ಜೀವನಗ ಸಂತೋಷ ಬುಕ ನೆಮ್ಮದಿಯೇ ಕೊರ್ಪುಂಡು. ಮಲ್ಲಿಗೆ ದೈನ ಬುಲೆಪ್ಪುನ ಸುಲಭ ಬುಕ ಐತ ಮಿತ್ತಿ ಪ್ರೀತಿ ಕಾಳಜಿ ಕೊರ್ಪುನಲ ಮುಖ್ಯ ಆದುಪುಂಡು. ಒಂಜಿ ದೈ ನಮ್ಮ ಇಲ್ಲಡೆ ಕನತಂದಾಂಡ ಅವು ಒಂಜಿ ಕಾಲಿ ದೈಯತ್ತು ಅವು ನಮ್ಮ ಇಲ್ಲದ ಒಂಜಿ ಬಾಗಣಿ. ಪ್ರತಿದಿನ ಐನ ಬೆಳವಣಿಗೆನು ತೋಡು ಪುಸ ಇರೆ ಬರ್ಪುನ ಮೊಗ್ಗುನು ಗಮನಿಸೋಡು ಬುಕ ಇಂಚ ಪುರ ಮಲ್ತಿನ ನಮಕ್ಕೆ ಒಂಜಿ ಖುಷಿ ಕೊರ್ಪುಂಡು. ಈ ದೈಕ್ಯಾನ್ ಬೊಲ್ಪುಗ್ಲ ಬೈಯಡ್ಲ ರಡ್ಡು ಸಲ ಒಂಜಿ ಗಮನ ಕೊರ್ಪೆ ಏಪಲ ದೈತ ಮಣ್ಣೆಂಚುಂಡು ಇರೆ ಎಂಚ ಉಂಡು ಇರೆ ಆರೋಗ್ಯವಾದ ಉಂಡ ಹೊಸ ಚಿಗುರು ಬರೋದುಂಡ ಐಂತೂ ಒಂದಿಪ್ಪುನೆ. ಬುಕ್ಕ ಮಲ್ಲಿಗೆ ದೈ ಉಂಡತಿ ಶೋಕು ಬೆಳೆ ಉಡನಾಂಡ ಐಕೊಂಜಿ ಮಣ್ಣು ಲಾತಿ ಮುಖ್ಯವಾದ ಪುಂಡು. ಐಕ್ ನಮ್ಮ ಎಡ್ಡೆ ಮಣ್ಣನೆ ಉಪಯೋಗ ಮನ್ಪೋಡು. ಬುಕ್ಕ ನೀರು ಸರಿಯಾದ ಉಂತಂದ ಲೆಕ್ಕ ತೂಡು ಅಂಚಿನ ಮಣ್ಣ ಆ ಉಪ್ಪೊಡ ಇಟ್ಟು ಬುಕ ದೈತ ಬೇರೆ ಗುಣತೆ ಗಾಳಿ ತಿಕ್ಕಣದಿತ್ತನ ಐನ ಬೆಳವಣಿಗೆ ಎಡ್ಡೆ ಆಪುಂಡು. ಕೆಲವೊಂಜಿ ಸರ್ತಿ ದೈಟ್ ಈ ಪುರಿಕುಲು ಸುರು ಆಪುಂಡು. ಅಂಚಿನ ಸಮಯ ನಮ್ಮ ಜಾಸ್ತಿ ದೈನ ಗಮನಿಸಂದೆ ಬೋಡು ಐನೊಂಜಿ ಆರೈಕೆ ನಮ್ಮ ಬೇತನೆ ಮನ್ಪೋಡು. ಐಕ್ ಕಡಿಮೆ ಒಂಜಿ ರಾಸಾಯನಿಕ ಉಪಯೋಗ ಮಲ್ಪೋಡು. ಸಾಧ್ಯವಾಯಿನತ್ತು ಸಾವಯವ ವಿಧಾನನ ಅನುಸರಿಸವು ನಾವು ಮುಖ್ಯ. ಯಾನ ಎಂಚಿನ ಸಾವಯವ ವಿಧಾನ ಅನುಸರಿಸವೆ ಪಂಡದು ಯಾನ ನೆಕ್ಸ್ಟ್ ವಿಡಿಯೋ ಡೀಟೇಲ್ ಅದು ಪಂಪೆ.
ಬೊಕ ಮಲ್ಲಿಗೆ ದೈತ ಕಾಲ ಕಾಲಗೈನ ಇಂಚ ಒಂಜಿ ಕೊಂಬೆ ಬರ್ಪುಂಡತೆ ಚಿಗುರು ಜಾಸ್ತಿ ಅದೈಕು ಕೇರಿ ಬೂರು ಪನ್ಪೇರು ಐಲ ಒಂಜಿ ಕತ್ತರಿ ನಮಕ್ ತುಂಡು ಅನ್ಪುನಲ್ಲ ಒಂಜಿ ಮುಖ್ಯವಾಪುಂಡು ಅಂಚ ಮಂತಂಡ ನಮಕ್ ಬೊಕ ಹೊಸ ಕೊಂಬೆ ಬರಿಯರೆ ಸಹಾಯ ಆಪುಂಡು ಬೊಕ ಗಿಡ ಉಂಡತೆ ಶೋ ಕೂಡ ಇಂಚ ಬುಷ್ ಆದ್ ಬೆಳೆಪುಂಡು ತುಲೆ ತುಲೆ ಮುಲ್ಪ ಒಂಜಿ ಎಲ್ಲೆ ಮೊಗ್ಗು ಉಂಡತೆ ಒಂಜಿ ಅವು ಮಲ್ಲ ಅದು ಒಂಜಿ ಪೂವಾದ್ ಏತೊಂಜಿ ಬದಲಾವಣೆ ಆಪುಂಡು ಇಂದೊಂಜಿ ಪ್ರಕೃತಿದ ಅದ್ಭುತನೇ ಅತಿ ನಮ್ಮ ಚೂರು ಟೈಮ್ ಮಾತ್ರ ಕೊರ್ಪ ದೈತ ಒಟ್ಟಿಗೆ ಬೊಕ್ಕ ನಮ್ಮ ಕಾಳಜಿ ಕೊರ್ಪ ಅವೇ ನಮಕ್ ಪ್ರಕೃತಿ ಐನ ಸುಂದರವಾದ ಪೂತ ರೂಪಡ್ ಪ್ರತಿಫಲನ ಕೊರ್ಪುನೆಗೆ ಇಲ್ಲಲಿಪ್ಪುನ ಪೂತ ದೈಕುಲು ಕೇವಲ ಅಲಂಕಾರಗೆ ಮಾತ್ರ ಅತ್ತು ಅವು ನಮ್ಮ ಮನಸ್ಸಿಗೆ ಶಾಂತಿಲ ಕೊರ್ಪುಂಡು ಬೊಲ್ಪುಗ್ಲಕ್ಕದು ಪೂತ ದೈನ ಪೂರ ತೂನಗ ಆ ದಿನ ಒಂಜಿ ಖುಷಿಟ್ಟು ನಮಕ್ ಪ್ರಾರಂಭಿಸ್ಯಾರೆ ಒಂಜಿ ಹೆಲ್ಪ್ ಆಪುಂಡು ಬುಕ್ಕ ನಮ್ಮ ಇಲ್ಲಲ್ಲಿ ಜಾಗ ಇತ್ತಂಡ ಮಸ್ತ್ ದೈನ ನಡೆದು ನಮಕ್ ಮನ್ಪೊಲಿ ಐನ ಬೆಳವಣಿಗೆಲ್ಲ ಒಂಜಿ ತೂಪುನ ಒಂಜಿ ಅನುಭವ ವಿಭಿನ್ನವಾದಪ್ಪುಂಡು ಈ ಮಲ್ಲಿಗೆ ದೈತ ಸಂಬಂಧಿಸಿನ ನಿಕ್ಲ ಅನುಭವನ ಆರೈಕೆ ಬುಕ್ಕ ದಾದಾನ್ಲ ಸಲಹೆ ಇತ್ತಂಡ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮನ್ಪುಲೆ ನಿಕ್ಲ ಅನುಭವಲ ಪ್ರತಿಯೊರಿಯಾಗ ಬುಕೋರಿ ಮಲ್ಲಿಗೆ ಮಲ್ಪೇರಿಂದಾಂಡ ಅಕ್ಲೆಗ್ಲ ಒಂಜಿ ಉಪಯೋಗ ಆವಡ್ ಪನ್ನೊಂದು ಯಾನೆ ಈ ವಿಡಿಯೋನ ಇಡೆಗೆ ಎಂಡ್ ಮಂತಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋಡು ಐನಾತ್ ಡೀಟೇಲ್ಸ್ ನೆಕ್ಸ್ಟ್ ಪನ್ಪೆ ನನ್ನ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕಗ ಬಾಯ್.